ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೆಲ್ಲರ್ ಮಾತೆರ್ಲ ಸೌಖ್ಯ ಅಂದೇನ್ವೆ. ಇನಿ ಸೋಮವಾರ ಕೋಡೆ ಯಾನ್ ಬೂತೊಗ್ ಪೋದಿತ್ತೆ ಪಂಡತಿಲೆ ಕೋಡೆದ ಲಾಸ್ಟ್ ವಿಡಿಯೋದ ಲಾಸ್ಟ್ ಪಂಡ್ ಬೂತೊಗ್ ಪಾರೊಂದು ಪಂಡದ ವಿಡಿಯೋ ಎಂಡ್ ಮಂತಿತ್ತೆ. ಅವಳು ಬೂತೊಗ್ ಪೋಯಿನಿ ಅವಳ ಜೋಕುಲು ಓರಿ ಬತ್ತು ಪಂಡೆ ಇರು ಯೂಟ್ಯೂಬ್ ವಿಡಿಯೋ ಪಾಡುವಾರತ ಅಂದ್ ಅಂದಂದು ಪಂಡೆ ಇರ್ನ ಫ್ಯಾನ್ಸ್ ನಕ್ಲ ಆತಿರಂದು ಪನ್ನೊಂದಿತ್ತೆ. ಅಂಚ ಅವಳ ಕೆಲವರು ಸಬ್ಸ್ಕ್ರೈಬರ್ ಮಂದಿರ್ ತೋಜುಂಡು ಒಂದು ಮೆಹಂದಿದ ವಿಡಿಯೋ ಪೂರ ಪಾಡ್ದಿತ್ತೆ ಅಂಚ. ಸೊ ಇನಿತ ಲಾಗಡ್ ಏನ ಫ್ರೆಂಡ್ ಬರ್ಪೆ ಪಂತೊಲಿನಿ ಯಾನ್ ಮುರಣಿ ಪಂಡೆ ತುಲೆ ಮುರಣದ ವಿಡಿಯೋಡ ಕೊಡದ ವಿಡಿಯೋಡ ಪಂಡೆ ನೋಡ್ತಿ ಕ್ಲೋಸ್ ಫ್ರೆಂಡ್ ಇಲ್ಲೊಕ್ಕೆಲ್ ಉಂಡು ಒಂದು ಅಂಚ ಇಲ್ಲೊಕ್ಕೆಲ್ಗೆ ಎಂಕು ಪಾರೆ ಈ ವಾರಡ್ ಉಂಡತೆ 4 ಫಂಕ್ಷನ್ ಉಂಡು 4 ದಿನ ಐಟ್ ರಡ್ಡ್ ಐಟ್ ಬೂತೋಗು ಅವಳ ರಡ್ಡ್ ಬೂತೋಗಿ ಏರ್ನ ಗೊತ್ತುಂಡೆ ಒಂಜಿ ಮಾಮಿನ ಒಂಜಿ ದೊಡಮನ ರಡ್ಡ್ ಜನ ತೈಕ್ಲ ಎಂಕ್ ಒಂತ ಬೇಗ ಅಂಡಲ ಪೋಡಾಪುಂಡು ದಾಯ್ ಪಂಡ ಅಕಲ್ ರಡ್ಡ್ ಜನ ಎಂಕ್ ಇಲ್ಲಾಡ್ ಬೂತೋಗ ಅವಡ್ ಈನನೆ ಕಾರ್ಯಕ್ರಮ ಅವಡ್ ಅಕಲೇ ರಡ್ಡ್ ಜನ ಬರ್ಪುನು ಬೇಗ ಬತ್ತದ ಅತ್ತಂಡ ದುಮ್ನಾನಿ ಬತ್ತದ ಪೂರ ಹೆಲ್ಪ್ ಮನ್ಪುನು ಅಕಲೇ ರಡ್ಡ್ ಜನ. ಸೊ ಅಕಲ್ನ ಇಲ್ಲಾಡ್ ಆನಾಗ ಯಾನ್ ಪೋಡೆ ಆಪುಂಡು ಅಂಚ ಅವು ರಡ್ಡ್ ದಿನ ಈ ವಾರೋಡೆ ಅಕಲ್ನ ಅವ್ಳು ರಡ್ಡ್ ದಿನ ಬೂತೋಗು ಒಂಜಿ ಇಲ್ಲೊಕ್ಕೆಲ್ ಒಂಜಿ ಮದಿಮೆ ಉಂಡು. ಎಂಕ್ ದಾದ ಮನ್ಪುಂಡು ಉಂಡಾತುಂಡು ಮಂಡ ನಾಲ್ ರಜೆ ಕೊರ್ಪುಜೇರು ಖಂಡಿತ ಕೊರ್ಪುಜೇರು. ಇತ್ತೆ ಬೂತೊಲೆಗ್ ಮಧ್ಯಾಹ್ನ ಬೊಕ್ಕ ಕೇನೋಡು ಮದಿಮೆ ಮೂಲೆ ಬೆದ್ರಡೆ ಸಂಡೆ ಪೋಡು ಮದಿಮೆ ಅವು ಮಧ್ಯಾಹ್ನನೆ ಪೋಡು ಮುಲ್ಪಾಡ್ದಂದು ಉಲ್ಲೆ ಅಂಚ ಪೂರ ಬುಡ್ಪೆರ ಇಜ್ಜ ಗೊತ್ತುಜಿ ಎನ್ನ ಧನಿ. ಅಂಚ ಇಲ್ಲೊಕ್ಕೆಲ್ಗ್ ರಜೆಕೆ ಎಂದು ಕುಡ ಮೂಜಿ ದಿನ ಮಧ್ಯಾಹ್ನ ಬೊಕ್ಕ ರಜೆ ಅವು ಪೂರ ಪಾಸಿಬಲ್ ಇಜ್ಜಿ ಯಾನ್ ಎನ್ನ ಧನಿ ರಡ್ಡ್ ರಜೆ ಮಾತ ಎಂಕ್ಲೆ ತಿಂಗೊಲುಗು ಅವಳ ಒಂಜಿ ರಜೆ ಪಾಡ್ವೆತೆ ಕುಡೊಂಜಿ ರಜೆಗೆ ಎನ್ನಗ ನಾಯ್ಗ ರಜೆ ಮುರಣಿಯತ ರಜೆ ಪಾಡ್ನಿ ಪನ್ಪೇರು ಅಂಚಿನ ಪರಿಸ್ಥಿತಿ ಪಂದ್ ತೂವೋಡು ಧನಿಟ ಇಂಚ ಉಂಡು ದಾದ ಮನ್ಪುನು ಒಂದು ದಾದ ಪನ್ಪೇರ ಅಂಚ. ಈ ಮಧ್ಯಾಹ್ನ ಬೊಕ್ಕಾಂಡಲ್ಲ ಕೊರಿಯರ್ನ ಯಾವ್ ಬೂತೋಗು ರಡ್ಡ್ ದಿನಕ್ ಬೊಕ್ಕೊಂಜಿ ಮದಿಮೆಗ್ ಬೊಕ್ಕ ಇಲ್ಲೊಕ್ಕೆಲ್ ದಾದಂದು ಗೊತ್ತುಜ್ಜಿ ಪಗಿಲ್ಡ್ ಪೋರ ಇಜ್ಜಿಂಡ ರಾತ್ರಿ ಮಿನಿ ಪೋಡಾತೆ ಎಂಕಲ್ನ ಇಲ್ಲಾರ್ದು ಒಂತೆ ದೂರ ಉಂಡು ದಾದನ್ ತೂಕ ಆಯ್ಲೆಕ ಅಂಚ ಗೈಸ್ ಅಂಚ ಅಲಿನಿ ಬರ್ಪೆ ಪಂತೋಲು ಇಡೆ ಅಂಗಡಿಗ್ ತೂವೋಡು ಎಂಕೊಡ ಹೈಬ್ರೋಸ್ ಮಂದಿ ನೆಟೊಂಚೂರು ತರ್ತದ ವಾರೆ ಪಂಡೆರ್ ಅವ್ ದುಂಬುದಕಲ್ ದೇಯ್ದಿನಕಲ್ ನೆಟೊಂಚೂರು ತರ್ತ್ ಕೊಂತೇರು ಬುಡ್ತಾವ್ ಬರಡ್ ಉಂದು ನೆಟ್ ಹೈಬ್ರೋ ಬತ್ತಂಡ ಪರ್ಫೆಕ್ಟ್ ಆಪುಂಡು ರಡ್ಡ್ಲ ಅದೇ ಚೂದಪ್ಪನೆ ದಿಯರೆ ಪಂಡೆ ಅಂಡಲ ದಾದನ್ ಶೋಕಾತುಂಡೆ ಅವ್ಲೆ ಮಿತ್ತ್ ಪಾರ್ಲರ್ ಉಂಡತೆ ಅಲ್ಪ ಮಂತಿನಿ ಇನ್ನ ಉಂಡು ತೋಜಾವೆ ಅನ್ನಿಗ್ಲಿ ಅಲ್ಲೇ ಅವು ತೋಜುಂಡುತ ಬ್ಯೂಟಿ ಡ್ರೀಮ್ ಪಾರ್ಲರ್. ಈ ಮಂಡೆ ಬತ್ತದ ದೀಪದಿದು ನನ್ನ ಡಸ್ಟ್ ಹಾಕೊಡು ಕ್ಲೀನ್ ಮಾಡ್ಕೊಡು. ಹಾಯ್ ಮಕ್ಕಳ ಜನ ಎಲ್ಲ ಸಬ್ಸ್ಕ್ರೈಬರ್ಗೆ ತಿಳ್ಕೊಂಡ ಪಾತ್ರೆ ಗೊತ್ತೇರು ಕುದರು ಸೃಷ್ಟಿ ಇಲ್ಲ ಕೃತಿಕಲ್ಲ. ಥ್ಯಾಂಕ್ ಯು. ಏನು ಸೈಡ್ ಹಾಕಲ್ಲ ಅಯ್ಯೋ ಅಂಚ ಥ್ಯಾಂಕ್ ಯು. ಬರ್ತೀನಿ ಆಯ್ತು ಪಾತ್ರೆ ಜೋಕುಲು ಎತ್ಲ ನೈನ್ತ್ ಎಲ್ಲ 8th ರಜಾ ಇದು ರಜೆ ಆತ ಒಂಚೂರು ಕಾಲೇಜ್ ರಜೆಗೆ ಅಜ್ಜಿ ಹೋದ್ವಾಯ್ತಾರ ನಾನು ಎತ್ತಿನುಂಟು ರಜೆ ಮೇಫುಲ್ಲ ಅಂಚ ಹಾಯ್ ಥ್ಯಾಂಕ್ ಯು. ಹಾಯ್ ತುಲೆ ನನ್ನ ಫ್ರೆಂಡ್ ಎಂದು ಪಂಡತ ಮೂಲೆಯನ್ನ ಚೈಲ್ಡ್ಹುಡ್ ಫ್ರೆಂಡ್ ಅಮ್ಮ ಚೇಂಜ್ ಆತಲ್ಲ ಫುಲ್ಲು ಅಂಡ ಶೋಕ್ ಆತು ಇಟ್ಟಾಕಲ್ ಜಸ್ಟ್ ಇಂಚೆನೆ ಬರ್ತೀನಿ ಪರ್ಚೇಸ್ ಎಲ್ಲ ಜಲ್ದಿ ಒಂದು ವಿಡಿಯೋ ಬಂದಾಗ ಇಲ್ಲೋಕ್ಕೆಲ್ಲ ಆದಿಪ್ಪು ಅಂಚ. ಹಾಯ್ ಗಾಯ್ಸ್, ಫ್ಯಾನ್ಸಿ ಸಾರಿ ಬೈದನ್ಗೆ ಅಕ್ಷತ ಲೆಕ್ಕುನ ಪೆಟ್ಟುಗುಂಡತ್ತ ಯಾನ್ ದಡಬಡ ಅಂದ್ರೆ ಲಕ್ಕೊಂದು ಬಚ್ಚೆ ಅನ್ನೆ ಪುಂಡಿಡುಲ್ಲೇರು ಫ್ಯಾನ್ಸಿ ಸಾರಿ ರೆಡ್ ಉಂಡು ಬ್ಲೌಸ್ ಪೀಸ್ ಒಂದು ವಾಯ್ಸ್ ಅವು ನಾನು ಮೈಕ್ ಮಾಡ್ಲೇ ಬೇರೆ
ಅರೆ ನಾಚಿಗೆ ಬಿಡು ಕೂಡ ಕೇಟದ ಮುಂದೆ ವಿಡಿಯೋ ಸಾದಿಪ್ಪು ಮೈಕ್ ಉಂದಿಯಾನ ಮೈಕೆಡ್ ಒತ್ತಿನಿ ಮೂಜಿಸಲ ಅವು ಮಸ್ತ್ ಮಾತೆರ್ನ ವಾಯ್ಸ್ಲ ಕವರ್ ಆಡ್ ಪಂಡದು ಅವಳು ವಾಯ್ಸ್ ರೆಕಾರ್ಡ್ ಆತಿಜಿ ಏರ್ನಲ ಅಂಚ ಆತುಂಡು ಒಂದು ಸೀರೆ ತುಲೆ ಒಂದು ಮಸ್ತ್ ಶೋಕ್ ಉಂಡು ಪ್ಲೇನ್ ಸಾರಿ ಐತ ಬ್ಲೌಸ್ ಒಂತೆ ಡಿಸೈನ್ ಆದ್ ಬತ್ತುಂಡು ನೆಟೆ ಮಕ್ಕರ್ ಎಡ್ಡೆ ಪಾತೆಡ್ದಿತ್ತ ಎಂಕಲ್ ಅವು ಉಲ್ಲ ಬೈದಿಜಿ ಅವು ಮೈಕ್ ಯಾನೆ ಒತ್ತಿನ ಎನ್ನನೆ ಮಿಸ್ಟೇಕ್ ಅಂಚ ಒಂದು ತುಲೆ ಸಾರಿ ತುಲೆ ನಿಕ್ಲೆ ಸಾರಿ ಕಲೆಕ್ಷನ್ ತೋಜಾವ ಒಂದು ಕಲ್ಲರ್ಲ ಮಸ್ತ್ ಶೋಕ್ ಉಂಡು ಕ್ಯಾಮರಾಡ್ ಒಂಚೂರು ಬೇತೆ ಕಲರ್ ಬರ್ಪುಂಡು ಆಂಡ ಇಂಚ ಕಲರ್ ಮಸ್ತ್ ಶೋಕ್ ಉಂಡು ಅಲ್ಲಿ ಉಂದೊಂಚಿ ಒಂಥರ ಲೈಟ್ ಪರ್ಪಲ್ ಅವು ಪೂರ ಶೋಕ್ ಉಂಡು ಕಲರ್ ರ್ಯಾರ್ ಕಲರ್ ಇಂಚ ಪೂರ ಕಲರ್ಸ್ ಕಮ್ಮಿ ತಿಕ್ಕುನು ನಂಗೆ ನಾರ್ಮಲ್ ಕಲರ್ ಆಂಡ ತಿಕ್ಕುಂಡು ಒಂದು ಪೂರ ರ್ಯಾರ್ ಕಲರ್ಸ್ ಮಸ್ತ್ ಶೋಕ್ ಉಂಡು ಸಾರಿ ಬೋಡಿತ್ತಂಡ ಬಲ್ಲೆ ಒಂತೆ ಲೈಟ್ ಪೀಸ್ ಇಪ್ಪುಂಡು ಪೂರ ಪೋಂಡುಗೆ ಎಂಗ್ಲೆ ತೋಜಾರೆ ತಿಕ್ಕಿಜ್ಜಿ ಒಂದು ಸಾರಿ ಕಲೆಕ್ಷನ್ ತೂದಾಯ್ ಬೊಕ್ಕ ಅಣ್ಣಡ ಪೂರ ಪಾತೆರ್ದ ಮಸ್ತ್ ಒಳ್ಳ ರೆಕಾರ್ಡ್ ಆತುಜಿ ಅಣ್ಣಡ ಉನಸ್ತದೆ ಕಜಿಪೀನೆಂದು ಪೂರ ಕೇಂದ ಅವು ಪೂರ ದಾಲ ರೆಕಾರ್ಡ್ ಆತುಜಿ ಬೊಕ್ಕ ಎಂಕಲ್ ಇಂಚಿ ಪಿದಾಯ್ ಪಾತದ ಅಕ್ಕಡಲ ಪಾತೆರ್ದ ಆರ್ಡಲ ಉನಸಂಡೆ ಕಜಿಪುದಾದೆ ಅವು ಪೂರ ಕೇಂದ ಅವಳ ದಾಲ ರೆಕಾರ್ಡ್ ಆತುಜಿ ಗೈಸ್ ನಾನು ನೆಕ್ಸ್ಟ್ ಟೈಮ್ ಲಾಗ್ ಮನ್ಪುನ ತೋಡು ಮೈಕ್ದ ಹೋಯ್ತು ರೆಕಾರ್ಡ್ ಅವೊಂದುಂಡ ಇಚ್ಛ ಪಂಡದು ಅಂಚ ಅವು ಮಕ್ಕರಿತ್ತನತೆ ಅವು ಪೂರ ರೆಕಾರ್ಡ್ ಆತಿಜಿ ಪನ್ನಾಗ ಒಂಥರ ಉಂದಾಪ್ ಮಂತಿನ ವೀಡಿಯೋ ಮಂದಿ ನಾವು ವೇಸ್ಟ್ ಆಂಡತ್ತ ಅಂದಾಪ್ ಅಂಚ ಗಾಯ್ಸ್ ನೆಟೆ ಅಕ್ಕದ ಅದನ್ನ ಪನೊಂತೆರು ಆರೊಂಚಿ ಕನ್ನಡಿದೆ ತೊಂದಿತ್ತೆರಿಗೆ ಅವು ಕನ್ನಡಿ ಇಲ್ಲಡೆ ಪೋದು ಓಪನ್ ಮನ್ಪುನಾಗ ದರಿತಣಿಗೆ ಅಂಚ ಶಾಪುಡು ಪೋದು ಎಕ್ಸ್ಚೇಂಜ್ ಮನ್ಪುವೆರ ಅಂದ್ ಕೇಂದ್ರ ಅಂದ್ ಪೋದಿತ್ತೆರು ಅವು ಕನ್ನಡಿ ಅತ್ತೆ ಒರ ಆಕಲ್ ನಮಕ್ ಕೊಡ್ತಾ ಬೋಕ ಅವು ನಮ್ಮ ರೆಸ್ಪಾನ್ಸಿಬಿಲಿಟಿ ನಮ್ಮ ಕೈಟ್ದರಿಂದ ಅವು ಆಕಲ್ ದೆತ್ತೊಂಜೇರು ಅಂಚ ಪಂಡೇರು ಬೊಕ್ಕ ಅಕ್ಕ ಬನ್ನಾಗ ಚಾಕ್ಲೇಟ್ ಕಂತಿತ್ತೆರು ಐನ್ ಕೊರಿಯರು ಐನ್ ಕೊರ್ನಗಲ ಮಸ್ತ್ ಮುಂದು ಪಂಡದು ಕೊರಿಯರು ಇರ್ನ ಅಂಗಿದ ಮ್ಯಾಚಿಂಗ್ ಕಲರ್ ಕೊರಿಯೆಯಾನು ಪಂಡದು ಅಂಚ ಅವು ಪೂರ ಮಕ್ಕರಿತ್ತುಂಡು ಅವು ಪೂರ ರೆಕಾರ್ಡ್ ಆತುಜಿ ಮಸ್ತ್ ಬೇಜಾರಾಪುಂಡು ಅವು ಪೂರ ರೆಕಾರ್ಡ್ ಆವಂತೆ ಇಪ್ಪಿನವು ಅಂಚ ಬೊಕ್ಕ ಎಂಕಲ್ ಬತ್ತ ಇಂಚೆ ಎಂಕಲ್ನ ಶಾಪ್ಗು ದೇ ಪೊಯ್ಯದ ಗಾಡಿ ದಾನಿ ಕಲ್ಕೊಂಡು ಹಾಯ್ ನಾನು ಬತ್ತ ಇಲ್ಲಡೆ ಬರ್ತೀನಿ ಬನ್ನಗನೇ ಅವು ಟಿಪ್ಪಡ್ ಪೊಯ್ಯೆ ಪಾಡು ಅಂತೇಳಿ ನಾನು ಚೂರು ಕ್ಲಿಪ್ ದೆತ್ತೇನೆ ಪೊಯ್ಯೆ ಬತ್ತುಂಡು ಜೊತೆ ದೊಡಮ್ಮ ಪಜೀರು ಕೊಯ್ಯೊಂದುಲ್ಲೆರೆ ಪತ್ತರ್ರೆ ಪೋಡು ಅಜ್ಜ ತೋಟದಡೆ ಪೋದುಲ್ಲೆ ಮುರಾಣಿ ಬೈದಿನ ಬರ್ಸ ಬೊಕ್ಕ ಬೈದು ಜಿತ್ತೆ ಸೆಕೆಟ್ ಮಾತ್ರ ಆಪ್ಚಿ ವಾ ಸೆಕೆ ಮತ್ತೆ ಅದು ಮೈಕ್ ಚಾಲು ಉಂಡತ ರೆಕಾರ್ಡ್ ಅಪ್ಸರಡ್ ಎಂಕಲ್ ವಿಡಿಯೋ ಮಂತದ ಸಾರಿದ ಆಯ್ತಾ ವಾಯ್ಸ್ ರೆಕಾರ್ಡ್ ಆತನೇ ಇಜ್ಜಿ ಅಕ್ಷತ ಗಮ್ಮದ ಪಾತಿರ್ದೇರು ಪಾಪ ಬೊಕ್ಕ ತೂಯೇನು ಬೊಕ್ಕ ಕುಡೋರ ಪೊರೆ ಕಾಯ್ಚಿ ಬೊಕ್ಕ ಟಾಪ್ಲ ಬೈದನು ಶೋಕ್ದ ಅವಳ ಪೊರೆ ಆಯ್ಚಿ ತೋಜಾರೆ ನಿಕ್ಲಿಗ ಆಯ್ಚಿ ನನ್ನೂರ ತೂಕ ಅಂಡೆ ಪಜ್ಜಿರ್ ಪಜಿರಾಂಡ್ ಕಿತ್ತೊಂದು ಗೈಸ್ ಕರ್ಮುಂಡು ಬೋಡ ಎರೆಗ್ಲ ಕರ್ಮು ಕಪ್ಪುದ ತುಂಬೊಂಜಾವು ಬೊಲ್ದು ಕರ್ಮು ಅವು ಇತ್ತು ಒಲ್ಪನೆ ಇದ್ದದೆ ತೂವರೆ ಬೊಲ್ದುದ ಹಾಯ್ ಗೈಸ್ ಬಯ್ಯ 6:48 ಗಂಟೆ 7 ಒಂದು ಬತ್ತುಂಡು ಅಂಚ ಇನಿತಲ್ಲೊಗಡಿ ಇತ್ತೆ ಕಜಿಪು ಕಾಂಡೆ ಮನೊಲಿ ಮಂತಿತ್ತೆ ಐತನೆ ಉಂಡು ಬೊಕ್ಕ ನುಪ್ಪುಲ ಉಂಡು ಅಂಚ ಇನಿಕಿ ಅವೇ ಅತ್ತೆ ನನ್ನ ಎಲ್ಲ ಕಾಂಡೆ ಅಂಚ ಇನಿತಲ್ಲೊಗಡು ಫ್ರೆಂಡ್ ಒಂಜಿ ಸ್ಪೆಷಲ್ ಬೊಕ್ಕ ಸಬ್ಸ್ಕ್ರೈಬರ್ 2 ಜನ ಸೊ ನಿಕ್ಲಿಗೆ ಇಷ್ಟ ಆವುಂತೆನ್ವೆ ಇಷ್ಟ ಆಂಡೊಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚಿನ ಏರ್ಪುರ ಎನ್ನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂದ್ ಜರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್.